Patuni pili purise, bayini katida posabase, bayini katida posabase. ಇಪ್ಪಡು ನಂಗೆ ಬೇಲೆಗೆ ನಮ್ಮ ಫೋನ್ ಕೊಂಚ ನಾಲೈನ ಒಟ್ಟುಗಿತ್ತು ನಂಗೆ ಧೈರ್ಯ ಅಲ್ಲ ನಮ್ಮ ಮಂತ ಪೆಟ್ಟದಾಗಲ ಅಂತಿರ್ದಿಂಚಿರ್ದು ಪೋನಾಗ ರಡ್ರಡ್ ಜೀವನ ಜನ ಬೋಡು ದಾಯ ದಿವೊಂಡು ಮೇನಲ್ಲ ನಿಗಂಟತ್ತದ ಇಲ್ಲಡೆ ಎತ್ತವಡತ್ತ ಐಕ್ ರಡ್ರಡ್ ಜನ ದಿವೊಂಡು ಇಜಿನ ಒರಿಯೇ ಬೋಪು ಜನ ಹಾಕುನ ಯಾನ್ಲ ಅಂತಿನ ರಡ್ರಡ್ ಜನ ದಿವೊಂಡು ಈತ ಬರ್ತಾನಾಗ ಎನ್ನ ಕೈದು ಪೆಟ್ಟದಿಂದನೆ ಆಯ್ಲ ಪಂಡೆ ಯಾನ್ಲ ಇರ್ನೊಟ್ಟಿಗೆ ಬೇಲೆಗೆ ಸೇರ್ಪೇನು ಎನ್ನ ಕೈದು ಸಮ ತಿಂತೆ ಧರ್ಮಗು ಪೋಡಿದು ತಿಂದೆ
ಮತ್ತೆ ಬೇಲೆ ಒಂದು ದಿನ ಈ ರಡ್ಡು ಜನ ಒಟ್ಟುಕೊಂಡ 4 ಜನ ಇದ್ದಾರೆ ಒಂದು ಕಾರ್ಯಕ್ರಮದಲ್ತ ಬಂದಾಗ ಅಕ್ಕಲ್ ಬಂಡೇರು ಎಂಗ್ಲಿಗೆ ಎಲ್ಲ ನೀ ರಡ್ಡು ದಿನ ಬರ್ರೆ ಆಗ್ಬಿಟ್ಟು ರಜೆ ಬೋಡು ಒಳ್ಳೆ ನಿಕ್ಕಲು ಬಂಡೆ ಇಂಬೆ ಉಳ್ಳೇನೆ ಎನ್ನ ಕಾಯ್ದು ಪೆಟ್ಟು ಇಂತಿನೇ ಉಳ್ಳೆ ಯಾವ ಧೈರ್ಯ ಅಂದ್ರೆ ಬಂದಾಗ ಕಂಡದ ಬುನಿಯ ಬರ್ತೀನಿ ರಡ್ಡು ಜನ ಬಂದಾಗ ಒಂಜಿ ಬೆಟ್ಟು ಬೂಡು ನನ್ನ ಜಪ್ತಾಂಡಿ ಏರು ಹಾಕಿ ನಿಂದು ಪಿರದಿರ್ಗ ತುಪ್ಪಿ ಈಮೇ ಕೊಂಜಿ ಬೂಡು ಸರಿ ಇನ್ನೇನು ತೂಪೇನೆ ಮೂಂಕು ಗೊಂಜಿ ಬಾಡಿ ಆತನಗ ಮೂಲ ಹರಿಯರ ಸುರ ದಾಯ ಹಾಕಿನಿ ಮರ ಎಂದ ಪೆಟ್ಟು ತಿಂತನೆ ದಾಯ ಹಾಕಿನಿ ಮರ ಅಂದ ಕೇಂಡಗ ಅನೊಂಜಿ ಅನಿ 10 ಜನ ತ ನಡುಟು ಹಾಕಿಯತ ಅಕಲ್ನ ಧೈರ್ಯಡು ತೀರಂಡ ಇತ್ತೆ ಯಾನಲವರಿಗೆ ಇಲ್ಲವರಿ ಯಾಕ ನಂಗ ಪೂರ್ವ ಜನ್ಮದ ಪೂರ ಎಂಜನ ಓಡ ಪೆಟ್ಟದ ವಿಷಯ ಓಡ ಯಾನ್ ಬಂದು ಯಾನ್ ಎಂಕ ಬೇಲೆಜ್ಜಂದ ನಿನ್ನೊಟ್ಟಿಗೂ ಸೇರ್ದಿನತ್ತು ಇದೇನು ಸಂದಾರನೆ ನಿನ್ನೊಟ್ಟಿಗೂ ಸೇರ್ದ್ರೆ ಏ ಪಾಂಡಲ ಈ ಒರಿ ತಿಕ್ಕೋನೆ ಸಮಯ ಐಕಿ ಆಂಡ ಆಟೆಗೆ ಉಂಟಾಯನ ಮಾರ್ಯಾರ ಕಟ್ಟು ಗುರ್ತು ಸೀದಾ ಪೋತು ಎಂಡ ಮಲ್ಲೇಜ್ ಎತ್ತಿಲ್ಟ ಪತ್ತಿನಿ ಬಿತ್ತದ ಕಂಡವು ಊಂದುದು ಗೊತ್ತ ಎನ್ನ ಮಂಡೇನು ಮೂಂಕುದ ಅಡಿ ಒಂಜಿ ಗುಳ್ಳೆ ಬೋಂದಿತ್ತನ್ಗೆ ಮಿತ್ತನೆ ಪೂರ ಗುಳ್ಳೆ ಬೋರ ಕೆಸರು ಬಿಡುದು ಊಂದುತ್ತೀನಿ ಎಡತ್ತ ಕಾರಣ ಊಂದು ಬರ್ತದೆ ಹೆಂಗ ಪಕ್ಕ ಬರ್ರೆ ಹಾಪಿದೆವು ಕೆಸರು ಕಂಡತಿ ದತ್ತು ಬಾಡ್ನಿ ಆತೇವು ದಾದ ಮಲ್ಪು ಲಕ್ಕರ್ಲಾಪು ನಿಮ್ಮಿ ಬೋತಿ ನಿಮ್ಮಿ ಸೈತ್ಯಂದು ಬಿಡ್ದು ಬೋತೀನಿ ಅದು ಬರ್ತಾನಾಗ ಪಾಪ ನೇಜಿ ತುಂಬೊಂದು ಹೋಗುಣ ಪೊಂಜು ಬರ್ತದೆ ನಾನು ಮಂಡೇಡಿಂಚ ತಿರ್ತೀನಿ ಮುಂಗುಡಿಡಿ ಕೆಸರಿ ತಿರ್ತೀನಿ ಆತನಗ ಅಮ್ಮ ನಾನು ಈರಾಂಡಲ್ಲ ಬದುಕಾರತ ಈರೇಗ ದೇವೇ ರೇಟೆ ಮಲ್ಪಾಡು ಅಂತ ಕೈ ಮುಗ್ಗೆ ಆ ಪೊಂಜು ಬೇಟೆನೆ ಆತೇರು ಈಯ ಯಾನ ಹಿಂದ್ ಗೊತ್ತು ಪುನಃ ಯಾಲ್ಲ ತೊಂಕುದ್ವೆ ಹಿರಿಯ ನಾನು ಮಂಡ್ಯಡ್ ಬತ್ತು ತಿರ್ತಾರತಿ ಯಾನ್ ಮಂಡ್ಯನೇ ಯಾನವು ಕಂಡೋಡು ಏಮೆ ಅಂತ ಬಂದು ಏಮೆದ ಕಾರಣರು ನಮ್ಮ ಜೋರಿ ಐದಕ್ಕ ಪೆಟ್ಟದಲ್ಲಿ ಕೊಂಚೂರು ಜಾಗೃತಿ ಪ್ರಚಾರ ಪೆಟ್ಟದ ಎಂದೇ ಉಂಡು ಅಂಚ ಮಧ್ಯಾಹ್ನ ದುಃಖ ಪಿಲಿ ಬುಡ್ಸಿ ಪಿಲಿ ಮಧ್ಯಾಹ್ನ ದುಃಖ ರಡ್ಡರೆ ದುಃಖ ಗೊತ್ತಿಲ್ಲ ಎನ್ನೊಟ್ಟು ಗುರ್ತಾದಾರು ಸೂರಪ್ಪಣ್ಣೆ ಮೂರ್ತ್ಯದ ಅರ್ನಾಡ ಅಜೀ ಪಾಪ ಮನುಷ್ಯ ಯಾನ್ ಎಂಚಿನ ಪಂಡೆ ಅವು ಅರೆದು ಸತ್ಯ ಅದೇ ಕಲಿ ಬರ್ರೆ ಹೋಗು ಎಂಚಿನಲ್ಲ ಪಣ್ಣ ಅರೆ ಸತ್ಯ ನಂಬು ಇರುತ್ತ ಕಲಿ ಬರ್ಬು ಕೊಡೆನಾಥ್ ಬರ್ಬು ಬುಕ್ಕ 4 ದುಃಖ ನಮ್ಮ ಪಿಲಿ ಸೂರಪ್ಪಣ್ಣೆ ಆಡು ಸೋಮಪ್ಪಣ್ಣೆ ಆಡು ಆ ಪಿಲಿ ಗುಡ್ಡದ ಪಿಲಿ ನವರಾತ್ರಿದ ಪಿಲಿ ಬುರತ್ತು ನಮ್ಮ ಪುಲಿಕಲಿ ಪಿಲಿ ಅಂಚ ಮಧ್ಯಾಹ್ನ ದುಃಖದ ಪಿಲಿ ಪುರುಷ ಅಂಚ ದೇತೆ ಪುರ್ತ ಅಂಬತ್ತು ಇದು ಪುರ್ತಾನಾಗ ಸೂರಪ್ಪನ ನಲ್ಪ ಗೋಡೆ ಅರ್ ಕಾತೊಂದು ಉಪ್ಪೆ ಅಂಚ ಕಲಿ ಬರ್ರ ಉಂಡು ಸೀದಾಡೆ ಗೋಪೆ ಪಿರವನ್ನಾಗ ಇರಕ್ಕೆ ಸೀದಾ ಸೂರಪ್ಪನ ಕಲಿಮೂರ್ತಿದಾಗಿ ಸೂರಪ್ಪೆ ಬಟ್ಟೆ ಚಲಿ ಚಲಿ ಪಲ್ದು ಎನ್ನದ ಬರಬೆ ಸೂರಪ್ಪೆ ಕಲಿಮೂರ್ತಿದಾಗಿ ಸೂರಪ್ಪೆ ಬಟ್ಟೆ ಚಲಿ ಚಲಿ ಪಲ್ದು ಚಲಿಗೆ ಬಟ್ಟೆ ಚಲಿ ಚಲಿ ಪಲ್ದು ಎನ್ನದ ಬರಬೆ ಬಿಳಿ ಬಿಳಿ ಕಣ್ಣಿನ ಪುಡುಪೆ ಬಿಳಿ ಬಿಳಿ ಕಣ್ಣಿನ ಪುಡುಪೆ ಮತ್ತು ಕಲಿಮೂರ್ತಿ ಮಲ್ಪದು ಬರುವೆಲಿ ಕಲಿಮೂರ್ತಿದಾಗಿ ಸೂರಪ್ಪೆ ಮತ್ತು ಚಲಿ ಚಲಿ ಪಲ್ದು ಎನ್ನದ ಬರಬೆ ಸೂರಪ್ಪೆ ಸ್ವಾಮಿ ಕಲ್ಲುಟ್ಟಿಯೇ ಕಾತ್ರು ಸ್ವಾಮಿ ಸುಮಾದಿಯೇ ಕಾತ್ರು ಸ್ವಾಮಿ
ಯಾನು ನರಮಣಿ ఒకరికి బూతోలా ಮಲಮಲ್ಲ ದೈವದ ಬಣ್ಣ ನಮ್ಮ ಒವೇ ಒಂಜಿ ಬೇಲೆಗೆ ಹೋಗ್ಕೊಂಡಲ್ಲ ದೈವ ದೇವರನ್ನ ಅನುಗ್ರಹ ಅವಳ ಯಾನು ಪೋನಕ ದೈವ ದೇವರನ್ನ ಅನುಗ್ರಹ ಓಡರ್ಲೆ ಬೋಡು ದೂರ ನಮ್ಮ ಮಂಡ ಬೇಲೆ ಹಂಚಿನ ಬೇಲೆ ಎತ್ತೆ ಮತ ಬಾರಿ ಸಂಚಿಕಾರದ ನಿಕಲ ಮಾತ ತಿರ್ತುಡಿ ಬೇಲೆ ಎತ್ತ ನಿಕಲ ಮಾತ ಮಿತ್ತುಡಿ ಬೇಲೆ ಮಿತ್ತುಡಿ ಬೇಲೆ ಬಂಡ ಕಲಿ ಮೂರ್ನ ಮುರ್ತೆದ ಬೇಲೆ ಎತ್ತಿ ಮಿತ್ತಿಗೆ போனாக்க நம்ம தேவர தய போடி ಅವನ ಕೈಜಾರನ ತಿರ್ತು ಪೂರ್ಣಮಿನಿ ವರ್ಷ ಒಂದ ಐಕ ದೇವರ ನೆನೆತೊಂದು ಕಲಿಮೂರಿಯರ ಮಿತ್ತು ಹೋಗ್ಬಿಣ್ಯಾನು ಅವಂದು ಏನ ಎಲ್ಲ ಕೇಳೊಂದು ಬತ್ತೀರಾ ಅಂದು ಏನು ಬತ್ತೀರಾ ವೈದ್ಯರ ಎನ್ನ ಬುಧರ್ ಗೊತ್ತುಜ್ಜ ಒಕ್ಕವಲ್ಲ ಕೇಂದು ಬತ್ತು ಬೋಯರ್ಲ ಹಿರೇಗೆಜ್ಜೆ ಗೊತ್ತಾಗ್ತೀನಿ ಇರ್ನಾಳಿಗೆ ತಮಾಷೆ ಮಾತಾ ನರಮಣಿಯಾಗ ಕುಶಾಲ ನರಮಣಿ ಭೂಮಿ ಬಣ್ಣ ದಾಲ ಕಣದಿಜಿ ಪೋಣಗಲ ದಾಲ ಕೊನರಿಚ್ಚಿ ಎಟ್ಟೆ ಹಾಲು ಮಾತ ಉಪ್ಪುಡು ಮೂಲೆ ಕೆಲವರು ಮಾತ ಬಂದ್ಪುಡೋನು ಅನ್ಯಾಯ ಮಲ್ಪೋಡು ಚಮ್ಮ ಅನ್ಯಾಯ ಮಲ್ತನ ಈ ನರಕ ಹೋಗುವಪ್ಪ ಅಂತ ಎಟ್ಟೆ ಮಲ್ಪುಡಮ್ಮ ಎಟ್ಟೆ ಮಲ್ತನ ಈ ಸ್ವರ್ಗ ಹೋಗುವಪ್ಪ ಅಂತ ಅಂದವು ಅತ ಏರು ಬೋದು ಬೈ ನಕ್ಳು ಬಲ್ಲೆ ಕೋರ ಒಟ್ಟಾರೆ ಬಾತಿರು ಸ್ವರ್ಗ ನರಕ ಮಲ್ಪುಡ ಉಂಡಾ ಕೆಂಡ ಊರುಡು ಮೂಲೆ ಉಂಡು ಮಿತ್ತಿಡಿಚ್ಚಿ ಇರು ತೂಲೆಗೆ ಒಂಜಿ ಊರುಡು ಒಂಜಿ ಎಡ್ಡೆ ಬೇಲೆ ಮಲ್ಪಾಡು ಆಯ ಒಂಜಿ ವೇಳೆ ಸೈತನ ದಾನೆ ಅನ್ಪೇರು ಅಯ್ಯೋ ದೇವರೇನೆ ಅಂಚಿತ್ತಿನ ಒಂಜಿ ಎಡ್ಡೆ ನರಮನೆಯನ್ನು ದೇವರು ಈತು ಬೇಕ ಕೊಡರೆ ಬಲ್ಲಿತ್ತಿನಪ್ಪ ಅಂದ್ ಬಿಳಿಪೋಯ್ ಅವೇ ಒಂಜಿ ಅನ್ಯಾಯ ಮಲ್ಪಾಡಿಗೆ ಹೆಂಗ ಅನ್ಪೇರು ಸೈತನ ಮಾರಿ ಬತ್ತಿನ ಏಪನೆ ಪೋತೋಡೆ ಅಂಚ ಅನ್ಪೇರು ಅಪ್ಪ ಎಡ್ಡೆ ಹಾಲು ಮೂಲೆ ಅಜ್ಜ ಅಪ್ಪ ನವೀನ ಮತೀರ್ಲು ಅನ್ಪಾರು ಇತ ಯಾನು ಎಡ್ಡೆ ಮಲ್ತಿರಟತ್ತಿ ಎಲ್ಲ ಪುತ್ರ ಮಾತಿರೆಗಳು ಗೊತ್ತು ಬೊಕ್ಕ ಸೂರಪ್ಪೆ ಕಲಿತ ಬೊಕ್ಕ ಯಾನು ಪ್ರಚಾರೋಗ ಬರೆಯಲು ಒಂಜಿ ಕಾರಣ ಉಂಟು ಎಂಕೊಂಜಿ ಜನ ಉಂಟು ಆಯೇ ಪುರ್ಚೆ ಬಂದು ಪುರ್ಚೆ ಜನ ಎಟ್ಟೆ ಕಲಿ ಬರಿಯಡ ಮಾತ್ರ ಆಯ್ನಾತ ದೆತ್ತು ನೇಬು ಕೊರಿದಿಕ್ಕ ಆಯ್ಕ ಕಲಿ ಪುರ್ಚೆ ಅಂದೇ ಪುದರ ಅದು ಬೋತು ಅಂಜಲ ಬರ್ಪಿ ಎಂಡ ಸಾಲಲ ಕೊಡುಪಿ ಕಲಿಲ ಬರ್ಪಿ ಆಯ್ಕೆ ಅಂತ ಕೊರ್ಪುಣಿ ಪರಿಬೆಟ್ಟಿಗೆ ಒಲ್ಲ ಕೋರ್ದಟ್ಟು ಹೋಗ್ಬೇಡ ಅದ್ರ ಕಮಲದ ಕಂಡು ಹೋಗ್ಬೇಡ ಎನ್ನ ಪುದರ ಬನ್ಪಿ ಕಲಿ ಬರಡು ಸೂರಪ್ಪಣ್ಣನ ಕಲಿ ಪ್ರಚಾರ ಅಂಚ ఒక ನಮ್ಮ ಮತ ಡೋಂಗಿನರ ಮನೆ ನಮ್ಮ ಸೀದದ ಈ ಕೆಲವರು ಮತ ಕಲಿ ಮಾರು ರೆಂಚ ಕಲಿಕ್ ನೀರು ಕುಟು ಅನ್ಯಾಯ ಅವು ಅನ್ಯಾಯ ಧರ್ಮದ ಪಣ ಕೊರ್ಪಿರಕು ಧರ್ಮದ ಕಾಸು ಕೊರ್ಲಿಡ್ದು ಬೊಕ್ಕ ನಮ್ಮ ಏಪಲ ಕಲಿಕ್ ನೀರು ಕುಟು ಕೊರಿಯರೇ ಬಲ್ಲಿ ಮರಿಬಲ ತಪ್ಪವು ನಮ್ಮ ಇಂಚಿನತ್ತಿನಲ್ಲ ನೀರಿಗೆ ಕಲಿ ಕುಟು ಮತ್ತೆ ಕಲಿಕು ಅಂತ ಎಲ್ಲ ನೀರು ಪಾಡೋಡ್ಗೆ ನಾವು ಸಂಕಮಸನ ಹಾಪುಡ್ಗೆ ಅಂಚ ಬಣ್ಣ ಅಂಚ ಇದೊಟ್ಟಿಗೆ ಬರೋಡಿರ್ತೀವಿ ನಾನೇ ಬಜ್ಜೆ ಕಾಸು ಕೊಡ್ತೀನಿ ದುಃಖ ಬರೋದು ಸಾರ ವರ್ಷ ಆಯ್ತು ಮರೆ ಯಾ ನಿನ್ನ ಸಾಧ್ಯ ತೂಂದಿತ್ತೆ ಅಂದಂದೆ ತಾರೆ ತೂಂದ್ ಬರ್ಪಿನಿ ಅಲ್ಲ ಜೈದಾರ ಮಿತ್ತು ಒಂದುಲ್ಲರದ ಏ ಪಲ ತಾರಿದ ಕೊಟ್ಟುಗಳೇ ನಾನು ಇಲ್ಲಿ ಕಟ್ಟಿದ್ದೇನೆ ಅವಳು ಅಂದ್ರೆ ಬೇಗ ಜೈದಾರ ತಿರುಜಿ ಐತೆ ಅದೇ ದುಮ್ಮ ಪ್ರಾಯ ಆಗತ್ತಾ ಅನ್ನ ದುಂಬಾಣ ಒಂಜಿ 10-15-20 ಮಿತರೊಂದು ಇತ್ತೆ ಮತ್ತೆ ತಿರುಜಿ ಬೇರೆ ಸೊಂಟ ಆದ ಏ ತುಂಬ ತಾರೆ 10-20 ಓ ದೇವರೇ ಇರುವ ತಾರೆ ಒರಿಯೇ ಬಲ್ಪುರದ ಬೈಯಾಗು ಅದೇ ಒರಿಯೇ ತಿರ್ತಿರ್ದು ಮಿತ್ತು ಬಚ್ಚಿದು ಹೋಗುಣೆ ಜವನೀರೆಗಳ ಆವಂದ ಆ ಬೇಲೆ ಅವನ್ ಅದೇ ಈರ್ನ ಪ್ರಾಯೋಡ ಅನುಭವದ ಮೂಲಕ ಇರಿ ಮಲ್ತೊಂದುಲ್ಲಾರ ಬಣ್ಣಗ ಇರುವ ತಾರೆ ಉಂಡಿಯಾ ಯಾನೊಂಜಿ ಹಿರಿಗೊಂಜಿ ಉಪಾಯ ಬಂತು ಅಂಚ ಮಲ್ತಂದ ಈರೆದು ಸುಲಭ ಎಂಚ ಇತ್ತೆ ದಿನೋಲ ಬಲ್ಪುರ್ದು ಬೈಯಾಗ ಮುದೇಲಿರ್ದು ಪೋಪರತ್ತೆ ದಿನೋಲ ಮಿತ್ತಿರ್ದು ಹೋಗ್ನೆ ಆ ಇರುವ ತಾರೆಲ್ಲ ಕೊಯ್ದು ಅಡ್ಡ ಬಾಂಡ ಮೂಲೆ ಮೂರ್ರೆ ಅಬ್ಬಜ ಬಣ್ಣ ಹಿರೇಗ ಅನು ಮುದಲ್ದೆ ಮೂರ ಭೂತಾಯ ಮಂಡ್ಯ ಸಮಾಜದ ತಾರೆ ಅಧಿಕಾರದಿಂದ ಓಡೇಬೇಕು ಬುಲೆ ನಾವು ಮಂಡ್ಯ ಸುತ್ತಲೇ ಹೇಳಿಕ್ಕೆ ಅಲ್ಲಿ ಉಪ್ಪು ನೋಡು ಯಾ ನಿಮಗೆ ದಾದನ ಬರ್ತೀನಿ ಕೇಳ್ತೀನಿ ಅಡಿಯ ಮೂರ್ದು ಅಡ್ಡ ಬಾರ್ದ ಜೊತೆ ತೊಟ್ಟು ಅಲ್ಲಿ ಉಪ್ಪು ನೋಡು ಅಲ್ಲಿ ಕೊಟ್ಟಿಟ್ಟು ಅದೇ ಬೋದೆ ಕಣೋಡ ಮಗ ಬೋದ ಕಣಂದೆ ನಾನು ಅಡ್ಡ ಬಾಡ್ನ ಬೋಪುನ ಬೇಲೆ ಅವರಿನ ಅತ್ತ ಅಂದು ದಾದ ಬಂದು ಉಬಾರ್ ಮಲ್ಲ ಇತ್ತು ನಾಡು ಅನ್ಲೇಕ ಈ ಪ್ರಾಡ್ಲ ಬೇಲೆ ಮಲ್ಪೋರ
ಒಂದು ಉಂಡ ಕಲಿ ಇತ್ತೆ ಕಂತೀನಿ ಐನು ಮಾತ ನಮ್ಮ ದಿಂಜ ಕಾಪಾರವಲ್ಲಿ ಐತ ಶಾಪ ನಂಗೆ ದೋಷ ಕಾಯ್ಕೆ ಬೇಜಾರ ಎಂಕ ಬುಕ್ಕ ಈತ ಬರ್ತಾನ ಗಾನಿ ಎತ್ತತಿ ಈತ ಬರ್ತಾನ ಗಾನ ಎತ್ತು ಇದೆ ಸುಯಿಂಪ ಬ್ಯಾಡ ನಮ್ಮ ಕುಲ್ಲುದೆ ಬರ್ಕ ಉಂತುದು ಬರ್ಕ ಉಂಬೊಡ್ಚಿ ಅದೇ ಪಂಡ ಹೆಚ್ಚ ಅನ್ನ ಬುಕ್ಕಲ್ಲ ಕುಲ್ಲೋಡೆ ಅಪ್ಪ ಕುಲ್ಲುದೆ ಬರ್ನಾರ ಕಲಿ ಅಂದ ಕುಲ್ಲುದೆ ಬರ್ತಾನ ಬರ್ಕಣ್ಣ ಬಂಡ ಏರು ಬರ್ಪುಣೆ ಇರುತ್ತೆ ಈ ಬರ್ಪುಣ ದುಮ್ಮುದ ಇರುವುದು ಬಾಕಿ ನೆನಪು ನಡೀತಿ ದುಮ್ಮು ಇರುವುದು ಗೆತ್ತೊಂದಿನ ನೆನಪು ನಡೀತಿ ಉಂಡ ಸಾಲುಂಡು ಇರುವುದು ಆವಡಿ ದೇವರೇ ಇರು ಪಣಂದೆ ಸೋತೀನಿ ನಾನು ಸಾಲದಾರ ಮಲ್ಪುಣೆ ಆಯ್ತು ಇರುವುದು ಆವಡು ಆಯ್ತ ಲೆಕ್ಕಾಚಾರ ಮುಗಿತದೆ ಅನ್ ಬರ್ಪಿ ಅಣ್ಮಗೆ ಅಮ್ಮ ಪುಟ್ಟಿನ ಮಗೆ ಬಂಡ ಹಿಂಗ್ ಚೊಪ್ಪು ಆ ಸಾಲನು ಮುಗಿತ ಬರ್ಪತ ಎಂಕ ಮೋಕೆ ಆಯ್ತು ಅವ ಕುಲ್ಲುದು ಏನಿತ್ತೆ ಏತು ಕೊರ್ರೆ ಇರೆಗೆ ಇರುವುದು ಆವಡು ಎಂಕೊಂಜಿ ಐನೂದು ಸಾಲ ಗೊತ್ಪಾರ ಐನೂದು ಸಾಲ ಯಾವ ಅಂದ್ರೆ ಐನೂದು ಬಂಡ ಎಂಗ ಐನೂದು ಬರ್ತಿ ಕೊಡ್ತಿ ಅನಿರೆಗೆ ಏತು ಕೊರ್ರೆ ಇರುವುದು ಕರಿತದ ಮುನ್ನೂದು ಕೊರಿ ಯಾರು ಅಡಿ ಏತಾಂಡ್ಯ ಅಡಿ ಏಳುದ ಪೂಜ ಕೊರ್ಚಿ ದುಮ್ಮುದ ಇರುವುದೇ ಕೊರು ಬಕ್ಕದ ಬಕ್ಕ ಬಾತೆ ಏಳ್ನೂದು ಹಿಡ್ದು ಇರುವುದೇ ಅವ ಇರುವುದೇ ಕೊರು ಅವೇ ಕೊರು ನಾನು ನಿನ್ನ ಸಾಧ್ಯ ತಗೊಂಡಿತ್ತೀನಿ ಭಯಂಕರ ಗಲಾಟೆ ಆತಿ ಬರ್ಪಿನ ಸಾಧ್ಯ ಭಾರಿ ಪೆಟ್ಟು ಅಂದ ಪೆಟ್ಟು ಬರೋಣ ನೆನಪು ಇರುವುದು ಅವೇರೇ ರಟ್ಟ ಒವ್ವಾಂಡಲ್ಲ ಅವು ಕುಲೆ ಪದ್ರ ఆయన 14 గుళ్ళలు చెప్పారు అప్పుడు ఐటు 15 ನಾನು ಒಂಜಾವು ಭಾರಿ ಗಲಾಟೆ ಸೂರಪ್ಪಣ್ಣ ಓಲ್ ಗಲಾಟೆ ಬರ್ಪಿನ ಸಾದಿದು ಗಲಾಟೆ ಒಕ್ಕ ಗಲಾಟೆ ಬಿಟ್ಟು ಮತ್ತೆ ಪೋರೆ ಬಲ್ಲಿ ಮಾರೆ ಪೀಲಿ ಪುರುಸೆ ಬಾಕಿ ದೀಪೆನ್ನ ದುಡ್ಡು ಕೊರ್ದೆತ್ತೊಂದು ಲಡಾಯಿ ಪುರಾನ್ ಗೊತ್ತುಂಡೆ ಅಂದ ಪುರಾಣಿವರೆಗೆ ಇಂಚ ಮೂಂಕು ದೀತೆ ಇಂಚ ಒಂಜೇ ಪೆಟ್ಟು ಕೆಬಿತ್ತಾಡೆ పోతుంది ಮೂಂಕು ತಿರುಗುದು ಮೂಂಕು ಕೆಬಿತ್ತಾಡೆ ಆತದ ಪೆಟ್ಟೆಣ್ಣ ಅಂಚ ಗೊತ್ತನೇ ಒಂದೇ ಅನ್ಸುತ್ತೆ ಗೊತ್ತು ಕೊಡು ಅನ್ ಸುಮಾರು ಬೆಟ್ಟು ಮಾಲ್ದ ಒಂದು ಬಾರಿ ಜೋರ್ದ ಗಲಾಟೆ ಗಲಾಟೆ ಓಲು ಗೊತ್ತು ಜೈರಿಗೆ ಓಲು ಇರೇ ಗಲಾಟೆ ಒಂದು ಗೊತ್ತು ಎಂಕದಾನೆ ಗೊತ್ತು ಮಾರೆ ಒಂಜಿ ಉಪಯೋಗ ಗಲಾಟೆ ಬಣ್ಣ ಎಂಕು ಯಾನು ಗಲಾಟೆ ಬಿಟ್ಟು ಹೋಗೋಣ ಈರ್ ಬೋಪುಜಾರ ಈರ್ನ ಕಾಲಿನ ಪ್ರಚಾರ ಮಲ್ತಿನೇ ಇದೆ ಬಕ್ಕ ಈ ತಿರಟ ಒಂಚೂರು ಕುದಾರ ಬರ್ತೀನಿ ಮಾರೆ ಅಂಚ ಜೋರ್ ಪಾತೇರ್ನ ಕೇನ್ ಏರು ದಾನಗಾತ ಹೆಂಗ್ ಗೊತ್ತುಚ್ಚಿ ಎಂತು ಎಂಕು ಪೆಟ್ಟದಾಡೆ ಪೋಡು ನಾಡು ನಿಕ್ಕ ಐತೆ ಒಂಜಿ ಆಸೆ ಎಂಕೊಂಜಿ ಉಮೇದ್ ಐತೆ ಎಟ್ಟೆ ಒಂದು ತೂಕಾನ ಓನಾಗ ಕೈತಡೆ ಪೋಪೆ ಗೊತ್ತಾನ ವಿಷಯ ಗೊತ್ತಾನ ಪೆಟ್ಟು ಏರೆಗೆ ಗೊತ್ತಾನ ಏರೆಗೆ ಗೊತ್ತಾ ಪೆಟ್ಟು ಒಂಜಿ ಉಪಯೋಗ ಬನ್ಪೆ ಇರ್ನೂದು ಕೊರ್ಪೆ ಒಂಜಿ ಪೆಟ್ಟು ಮರೆ ಪೆಟ್ಟು ಅವು ಒಂಜಿ ಆಯ್ತಾ ಕತೆ ಪುರ ಕೇಂದ್ರ ಪೂರ ನಿಕ್ಕೆ ದಿಕ್ಕೋಡ ಮರೆ ಬಾರ್ ಪೆಟ್ಟು ಬಂಡೆ ಎಂಕ್ ಬೆಲ್ಲ ತಿಂದಿಲೆಕ್ಕ ಅನ್ನ ಬಾ ನಿಕ್ಕ ಆಸೆ ಐತೆತ ಎಂಕಲ್ಲ ಬೋಡಿ ಜಾಪು ಮಾರೆ ಈರ್ ಬರೊಚ್ಚಿ ಈರ್ ಮಂತ ಪೆಟ್ಟು ಬರೊಚ್ಚಿ ಇದು ಸೈಯಡ್ ಇದು ಪೆಟ್ಟು ಬಂಡತ ಓಲ್ ಬೆಟ್ಟು ಎರೆ ಬೆಟ್ಟು ಅವು ಗೊತ್ತಾಯ್ತಾ ಇಜಿ ಸಾದಿದೆ ಬಣ್ಣಗ ಅಮ್ಮೆ ಮಗಕ್ಕ ಗಲಾಟೆ ಓರಾಮ ಅಮ್ಮೆ ಮಗಕ್ಕ ಅದು ಪಗೆ ಮಾಡ್ಲಿಕ್ಕೆ ಬೆಸ್ಟ್ ಆಪಿಲ್ ಕೇಂದೆ ಅಮ್ಮ ಮಗಕ್ಕ ಗಲಾಟೆ ಸಾದಿ ವಿಷಯದಾದ ಗೊತ್ತುಂಡೆ ಓ ವಿಷಯಗೂ ಒಂಜಿ ಉಪಯೋಗ ಒಂಜಿ ಅಮ್ಮೆ ಮಗೆ ಆನಮನೆ ಕಂಟೆ ನೋಡಿದಂಡ ದಾದ ವಿಷಯ ಅದು ಕೂಡು ಅವಕ್ಕೆ ಏನಾರ ಖುಷಿ ಆಗ್ಬೋದು ಕೂಳೈತೆ ಅವಸ್ಥೆ ಇರ್ನುದಾವಡು ಇರ್ನುದು ಅವ ಅತ್ಯ ಪುಟ ಅಂತ ಕೇಳಿ ಗಂಧಾಪುಡು ಅಮ್ಮ ಮಕ್ಕಳು ಗಲಾಟೆ ಅಮ್ಮೆ ಮಗಕ್ಕ ಗಲಾಟೆ ವಾ ವಿಷಯ ದಾದ ವಿಷಯ ಅಂದಾಜು ಅಲ್ಪನಂಗ ಗೊತ್ತಾನ ಜಾಗದ ವಿಷಯ ಗಲಾಟೆ ಜಾಗದ ವಿಷಯ ಇಡುತ್ತೆ ಅಮ್ಮ ಮಕ್ಕಳು ಗಲಾಟೆ ಅಮ್ಮೇರ್ನ ಕೈಟದಾದೊಂದು ಗೊತ್ತುಂಡೆ ಮಗನ ಕೈಟದಾದೊಂದು ಗೊತ್ತುಂಡೆ ಗೊತ್ತು ಒಂದು ಜಾಗದ ವಿಷಯಗಳ ದಾದ ಮುಂದೆ ಪೊಣಪೇರ ಆ ನಮ್ಮನೆ ಗಲಾಟೆ ಅಂತ ಪೆಟ್ಟು ತೂತೆ ಮಾರೆ ಕೆಲವು ಬಿಟ್ಟು ಮತ್ತೆ ತೂತೆ ಅತ್ತೆ ಅಮ್ಮನ ಗೈಟ್ ಹಿಂಗೆ ಆಯ್ತು ಅಮ್ಮನ ಗೈಟ್ಲ ಕತ್ತಿ ಮಗನ ಗೈಟ್ಲ ಕತ್ತಿ ಹೋರಮ್ಮ ಓ ದೇವರೇ ಮಗೆ ಬಂದ್ಪುನು ಇರೇನ್ ದೀಪುಜಿ ಏಡ ಅಮ್ಮೇರ್ದ ಅಮ್ಮೇರ್ ಬಂದ್ಪುನು ನೀನನ್ ಕೆರ್ಪೆ ಏಡ ಕೆರ್ಪೆ ಅನ್ ಬಂದ್ಪುನು ಮಗಟ್ಟ ಬಂದ್ಪುನು ಬುಕ್ಕ ದಾದನ್ ಬಂದ್ಪುನು ಬುಕ್ಕ ಕುಡಂಜಿ ವಿಷಯ ಈ ಅಮ್ಮೇರ್ ಗೊತ್ತುಂಡೆ ಅಮ್ಮೇರು ಇರೇ ಗೊತ್ತು ಪೊಡು
ಈ ಅಮ್ಮೆ ಏರು ಗೊತ್ತುಂಡೆ ಗೊತ್ತುಂಡೆ ಇರಿ ಗೊತ್ತು ಗೊತ್ತು ಏರು ಮಾರ ಆಳಮನೆ ಒಂಜಿ ಉರುಡು ಪ್ರಚಾರಕ್ಕೆ ಏರು ಮಾರ ಅವಳು ರಡ್ಡಿ ಜನ ಕೈಟ್ ಕತ್ನ ನಂದ ರಡ್ಡಿ ಜನ ಕೈಟ್ ಕತ್ತಿ ಹೊತ್ತಿ ಮತ್ತೊಂದು ಆನಮನೆ ಕೊರು ಬರ್ಬಾರ್ ಅವರು ಬರ್ಬಾರ್ ಇರ್ನುದವ್ರು ಬರ್ಬಾರ್ ಈ ಬರುತ್ತೆ ಬರ ಕೇಳಿರು ಬರ್ಬಾರ್ ಕೇಳಿರು ಬರ್ಬಾರ್ ಪರಿಯ ವಾಕುಲೆಲ್ಲ ಅವು ಸೈ ಹೇಳಿಲ್ಲ ಇತ್ತೆ ಅಮ್ಮಡಲ್ಲ ಕತ್ತಿ ಮಗಟಲ್ಲ ಕತ್ತಿ ಅಮ್ಮ ಮಗಟ ಕಲಷ್ಟೇ ಮಗ ಏನು ಬಿಡಿ ಅಮ್ಮನ ಬಿಡ ಎಂದು ಅಮ್ಮ ಏನು ಬಿಡಿ ಮಗನ ಬಿಡ ಎಂದು ಒಯ್ಕು ಹೊಡೋದು ಓ ಇತ್ತೆ ಸಾದಿಯ ಬಣ್ಣಗ ಅಮ್ಮ ಮಗನ ಕಲಷ್ಟೇ ಅಮ್ಮಡೆಲ್ಲ ಕತ್ತಿಳು ಮಗಡೆಲ್ಲ ಕತ್ತಿಳು ಜಾಗದ ವಿಷಯ ಕಲಷ್ಟೇ ಅಮ್ಮ ಏನು ಬಿಡಿ ಮಗನ ಬಿಡ ಎಂದು ಮಗ ಏನು ಬಿಡಿ ಅಮ್ಮನ ಬಿಡ ಎಂದು ಒಯ್ಕು ದಾದನ್ ಬೊಕ್ಕ ಕತ್ತಿಯರು ನಮ್ಮ ಈ ಪಂಡತ ಅಮ್ಮಡ ಕತ್ತಿತ್ತಲಿ ಮಗಡ ಕತ್ತಿತ್ತಲಿ ಅಂದಾಜು ಈ ಅಮ್ಮೆ ಗೊತ್ತುಂಡೆ ಈ ಅಮ್ಮೆ ಮಗ ಇದ್ದೇನಾ ನಾನೇ ಅಮ್ಮೆ ఒక ఏర్పడలేరు పుణ్యాత్మ ఎన్న అమ్మేరుంది స్వయంలోనికి దీపుజీ మగననే అమ్మే అమ్మననే మగే బుక్కొంజికి ఇంక బుక్కొంజి ఓ విషయవే అతే ఆనముల గలటేదా ఇటు బరియావ్ ఇతే అతే ఇజుగో అతే ఇచ్చుకోరు అయ్యా ಅಮ್ಮೇರು ಮಗೇರು ಈ ಗಲಾಟೆ ಇಂಕ ಅಪ್ಪಗನ ಮಂಡೆಗೆ ಬೋನ್ ಎನ್ನ ಪ್ರಾಯಡ್ದು ಮಲ್ಲ ಪ್ರಾಯ ಈರ್ನ ಬೇಕೊಂಜಿ ತೀರ್ಮಾನ ತೀರ್ಪು ಕೊರ್ಪುಂಡ ಒಂದು ಸೂರಪ್ಪಣ್ಣೆ ಮಂಡೆ ಬೋನ್ ಅತನಗ ದಾಣೆ ಹೇಳ್ತೆ ಎಂಕ ಈರ್ನಾಡೆ ಬಾರ ಕಣ್ಣನ್ ಯಾನ್ ದಾಣೆ ಹೇಳ್ತೆ ಈರ್ನಾಡೆ ಬರ್ತೇನೆ ಒಂಜಿ ಪ್ರಶ್ನೆಗೆ ಸೂರಪ್ಪಣ್ಣ ಇನಿ ಮುಟ್ಟ ನಂಕಲ್ ಅಡೆ ಆತನ ಯಾನ್ ಇಡ್ಡೆಲ್ಲ ಅಡೆ ಮಾಡ್ತೇನೆ ನಮ್ಮ ಎಡ್ಡೆಡಿಕ್ಕನ ಪೆಟ್ಟಿಂದು ನಮ್ಮ ಈ ಮೂಲದಲ್ಲ ತೋಜಾದ ಹೆಂಗಿತ್ತೆ ಇರ್ದು ಒಂಜಿ ಪ್ರಶ್ನೆ ಈ ಸಮಸ್ಯೆಗೆ ಹೆಂಗ ಉತ್ತರ ದಿಕ್ಕೊಂಡು ಮೂಲಿತ್ತೆ ಅಮ್ಮಡ ಮಗೆ ಜಾಗಕ್ಕೆ ಹುರ್ಪುಜಿನ ಅಮ್ಮೇರ್ ಪಣೊಂದುಲ್ಲ ಇತ್ತೆ ಅಮ್ಮೇರ್ನ ತಪ್ಪ ಮಗನ ತಪ್ಪ ಹೆಂಗ್ ರಡ್ಡೆಡ್ದೊಂಜಿ ಅವ್ಡು ಅವೇನಿತ್ತ ಅನ್ ಪೋದಲ್ ಪಂಡ್ರೆಂಡು ಅಮ್ಮನ ತಪ್ಪ ಮಗನ ತಪ್ಪ ಈ ಒಂದು ಎನ್ನ ಮಿತಿ ವಿಶ್ವಾಸದಿದ್ದು ನಮಗೆ ಇದು ಬತ್ತ ಕೇಳುದಿಲ್ಲ ಮುಡಿತೆ ಎಂಜಿನಾಪನ ಗೊತ್ತಣಿಕ್ ಇತ್ತ ಅಮ್ಮೇನ ಸಾಹಿತ್ಯ ನಡೆದು ಬೊಕ್ಕ ಅವು ಜೋಕ್ಲೆಗೆ ತಿಕ್ಕೋಡ ಈಗ ಅದ ಆಗ ಮಗಕ್ಕೆ ಕಾತುಕುಲ್ಲ ಸಣ್ಣಿ ಮೀರ್ತಿಲ್ಲ ಮಗನ ತಪ್ಪಾಪ ಮಗ ಕಾತುಕುಲ್ಲದೆ ಅದ ಮಗ ಗೊತ್ತಿರು ಕಾತುಕುದಲ್ಲಿ ಅಮ್ಮಗೆ ಕತ್ತಿ ಬರ್ತದೆ ದಾಯ ಬೋಡಿಮಿ ಏರ್ನ ಮಗೇರ್ನೆ ಅಮ್ಮೇರ್ನ ಮಗೆ ಗಲಾಟೆ ಏನೇಗೆ ಮಾತಾಡ ಅಮ್ಮಕಲ ಮಗಕಲ ಅಂಚ ಒಂದು ಅಮ್ಮೆ ಏರು ಅಲ್ಲಿ ಏರು ಅಮ್ಮೆ ಏರವು ಅಮ್ಮೆ ಮಗನ ಅಮ್ಮೆ ಅಂದು ಅಕಲೆ ಗತ್ತ ಗಲಾಟೆ ಆಪ ಅಂದು ಅಮ್ಮೆ ಈರ್ನಾನ ಅತ್ತ ಈರ್ನ ಅಮ್ಮೇರ್ನ ಗಲಾಟೆ ಅಂದ ಇದು ಮಾತಾಡು ಹಿರಿಯದಲ್ಲ ಅಕಲ ಕುಟುಂಬದ ವಿಷಯ ಅಗತ್ಯ ಉಂಡಾಗ ಅಕಲ ಅಮ್ಮೆ ಮಗಿ ಜಾಗ ಕೊರ್ವೇರಿ ಅತ್ ನಮ್ಮ ಧರ್ಮಕ್ಕೆ ಬಿಡ್ವೇರಿ ಹಿರಿಗ ಅಗತ್ಯ ಉಂಡ ಮೇರೆ ಪುಟ್ಟ ನಿಕ್ ಪರ್ಣ ಆಪೂಜಿಯ ಇದು ಯಾನ್ ನಿಂದ ಕೇಳಲೇನ ಅವಳು ಗಲಾಟೆ ಹಾಕುಣ ಅಮ್ಮ ಮಗಕ್ಕ ಜಾಗೇನ ಯಾನ್ ಕೇಳೇನ ಈರ್ ಕೇಳಿದಾರಿಗೆ ಬಗ ಈ ಅದ ಬದ ಬಣ್ಣತ ಯಾನೇ ಪನ್ನಿ ಯಾನ್ ಇರ್ದ ತೀರ್ಮಾನಕ್ಕೇನೆ ತೀರ್ಮಾನಕ್ಕೆ ಯಾನ್ ಉತ್ತರ ಕೊರ್ನ್ಯಾರ ಅವ ಅಮ್ಮನ ತಪ್ಪು ಬಂದ ಅಮ್ಮೆ ಈರ್ನಾನ ಅನ್ಕೇನ್ಯ ನಿಕ್ ಪರ್ಣ ಆಪೂಜಿ ಇವರ ಪರ್ರೆ ಕೊರ್ನಿಯರ್ ಪರ್ರೆ ಕೊರ್ನ್ಯಾನಿ ಪರ್ರೆ ಎಂಕ ಆಪೂಜಿ ಗೊತ್ತಿತ್ತು ನಾನು ಕೊರ್ನಿದೆ ಅವು ಇರ್ನುದ್ ಕೊರು ಇರ್ನುದ್ ಇರ್ನುದೆತ್ತ ವಿಷಯ ಈ ರೀತಿ ಅಲ್ಲಿ ತಪ್ಪು ಏರ್ನಾನ್ ಬರೋಡಿ ತಪ್ಪು ಮಗನ ತಪ್ಪು ಅಂಡ ಅಮ್ಮೆ ಈರ್ನ ಎಲ್ಲ ಈ ಕೇಳ ಅಕಲ ಕುಟುಂಬದ ವಿಷಯ ಹಿರಿಯದೆ ಅಕಲ್ ಕಾಲ ಅನ್ಬೇರು ಜಾಗ ಈರ್ನಾನ ಅತ್ತ ಹಿರೇಗೆ ತಾರೆಗೆ ಅರ್ಧಕ್ಕೂ ಬಾರ ಆಪುಜಿ ಓಂತಿದಲ್ಲ ಕಮಾಬಾರ ಹಿರೇಂಗಿನೇ ತೀರ್ಮಾನ ನಿಕ್ಕ ಪರ್ಣ ಆಪುಜಿ ನಿಕ್ಕ
ಯಾನ ತೀರ್ಮಾನ ಕೇಂದ್ರ ಬತ್ನಿಗೆ ಎಂಡ ಪೆದಂಬು ಆತೀರ್ ಉತ್ತರ ಕೊರ್ನೆ ಈರ್ನ ಜಾಗ ಕೇನಿ ಅಂದ ಈರ್ನ ಜಾಗ ಈ ಬಾಟ್ಲಗಳ ಎಲ್ಲ ಈ ಸಾರಿ ಉಂಟು ಒಂದು ಸರಿ ಉಂಟು ಒಂದು ಯಾನು ಉಂಟುದೆ ಒಂದು ಉಂಟು ಅನ್ನೆಕ್ದಾನು ಪರ್ಣಾಬ್ ಜಾಗ ಎಂಚಿನ ವಿಷಯ ಎಂಚಿನ ನಿಕ್ಲ ವಿಷಯ ಯಾಮನ್ ಪೆನ್ನ ಈ ಎಂಚಿನ ಯಾನ್ ಮನ್ಪೆ ಬರ್ತೀನಿ ಯಾನ್ ಮನ್ಪೆ ಯಾನ್ ಮನ್ಪೆ ಈ ಎಂಚಿನ ಯಾನ್ ಮನ್ಪೆ ಆದನಕ್ಕೆ ಪಾರ್ದು ಸೋಯೆ ಇಂದೆ ನಾನು ಇಡೀ ದಿನೋಲ ಕಲಿ ಬರ್ಪ ಹೆಂಗ ಬಾರಿ ಇಟ್ಟೆ ನರಮಣ್ಯ ಯಾರು ತೋಜು ಎಂದ ಮುರಾಣಿ 2000 ಸಾಲ ಜೊತೆ ಯಾರು ಅನರಮಣಿ 2000 ಸಾಲ ಜೊತೆ ಏನ್ ಸೈಯಡ್ ಕಲಿ ಬರ್ದಾಂಡಲ್ಲ ಸಂದಾಗ ನಾನು ಯೋಚನೆ ಹೇಳ್ತೀನಿ ಇನಿ ಬೊಲ್ಪ ಇದೆ ಇನಿ ಕೂಡ 2000 ನಾನು ಹೊಲ್ತು ಕೊರ್ಪಿ ಮಂಡೆ ಸರಿ ದುಂಬುದನೆ ಕೊರ್ತು ಜಾಜನ ಕೂಡ ಯಾನು ಹೊಲ್ತು ದುಂಬುದನೆ ಬಾಕಿನು ಕುಡಗೆನ್ನ ಏನೆ ಅವಕೇನು ನೇ ವಾ ಅಣ್ಣ ರಾದಣ್ಣ ಇರಿ ಆಯ ಮೂಂಕು ಮುಟ್ಟ ದಿಂಗದೆ ಆಯ ಉಂತಾರೆ ಅಪ್ಪ ಪಜೆ ಒಲೋಲ್ ಬೋಂದು ನಾಯನ ಸತ್ಯ ಬರಡೆ 2000 ಆಯನ ಅಮ್ಮೆಗೆ ತುಂದಿ 2000 ಆಯ ಎಂದ 200 ಬಾಕಿಂಡು ದಿನೋಲ ಬತ್ತ ಕಲಿ ಬರ್ದು ಬೋಂತಿ ಆಯ 200 ಕೊರ್ರೆತ್ತು ಆ 200 ನಾನು ಕೇನಿ ಆಯ್ತು ಪೆದ ಮಾತೇರು ಮುಳ್ಳಿ ಇತ್ತೆ 200 ಕೊರ್ರೆಪ್ಪನ ಆಯನ ಆಯ 200 ಕೊರ್ರೆ ನಿನ್ನದಪ್ಪತ್ತ ಬಕ ತಿರುಮಲ ಒಳ್ಳೆ ಏಯ್ ಬಕ ಅಂದ 200 ಕೊರ್ರೆಂಡಿಗೆ ಅಂದ ಏರ್ ಆ ಜನಕ್ಕೆ ಏರ್ ಈ ಹೋಯ್ತ ಕಲಿತ ಅಲ್ಲ ಕಲಿತಗೆ ಕಲಿಯ ಅಂದಿ ಕಲಿ ಏರ್ನ ಕಲಿ ಆಜಂತ ಆ ಜನ ಓಲ್ಪಾಡ್ದು ಕಣ ಓಲ್ಪಾಡ್ದು ತಾರೇಡ್ದು ಅಂದು ತಾರೆ ಬತ್ತಕ್ಕೆ ನಾಡು ಈ ಜನ ಸಾವು ಮರಳಾಡ ಬಾತೇರ್ದು ಪ್ರಯೋಜನ ಉಂಟು ತಾರೆಗೆ ದೂರಬಾರ್ದು ದೂರಬಾರ್ದು ಪಾಪ ತಾರೆ ದಾಸಿಗೆ ಉಂಟು ಈ 200 ಕೊರ್ರೆಜ್ಜ 200 ಕೊರ್ಪೆ ತಾರೆ ಬತ್ತಕ್ಕೆ ನಾಡು ಮೇರೆ ನೇರ್ ಖಾಲಿ ಮುರ್ರೆ ಕಲಿ ಬರ್ತಿ 200 ಆವಡು ಯಾನ್ ಪಾಪದೇ ಸ್ವಾಮಿ ಯಾನ್ ಕಲಿ ಮಾಡ್ದ ಜೀವನ ದೆಪ್ಪು ಇರೆಗ ಅಂದ ಜಾವು ಅಂದಂದು ಕಲಿ ಬರ್ದ ಹಾಳಾವೇರು ಅಂದ ಬರ್ರಿ ಎಂಚಿನ ಕಾಯ ಪರ್ಪೆರ ಮೂಕು ಮುಟ್ಟ ಪರ್ಪಿನಿ ಏರ್ ಮೂಕು ಊಟ ನಿಕ್ಕುಲೆ ಬಕೇರಿ ಮೂಕು ಊಟ ನಿಕ್ಕುಲೆರ್ದಾದೆ ದೇಶ ಹಾಳಾತೀನಿ ಕಾಯ ಪರ್ಪರ ಆ ಕರ್ಲು ಹೊಟ್ಟೆ ಬೂರು ಯಾನು ಏತ್ ಜನಕ್ಕೆ ಬುದ್ಧಿವಾದ ಬಂಡನ್ನ ದಾಯ ಪರ್ಪರ್ ಈ ಬುದ್ಧಿವಂತಿನ ದಾಯ ಪರ್ಪರ್ ದಾಯ ಪರ್ಪರ್ ಆ ದುಡ್ಡು ಆರೋಗ್ಯ ದಾಯ ಹಾಳು ಮಲ್ತು ಐದು ಒಂಜಿ ಸೇರ ಅರಿಗೊಂಡಿಲ್ಲ ಇಲ್ಲಡಿ ಒಂಜಿ ಸೇರ ಅರಿಗೊಂಡು ಕುಟುಂಬ ಸಮೇತರಾದ ಮಾತಿರ್ಲ ಒಟ್ಟುಕೊಳ್ಳೋದು ಅನಸ್ ಮಲ್ಪ್ಲೆ ಆಯ್ತು ನೆಮ್ಮದಿಯೇ ಬೇತೆ ಅಂಚಲಾನಿಗೆ ಪರಡು ನಾಂಡ ಆ ದುಡ್ಡು ಜಾಗ್ರತೆ ಮಲ್ತದು ಒಂಜಿ ಡಬ್ಬಿಗೆ ಡಬ್ಬಿಗೆ ಪಾಡ್ದು ಆ ಡಬ್ಬಿನೇ ಪಾತೊಂದು ಎಂಕ್ ಕೊರ್ಲೆ ಯಾವ ಪರ್ಪೆ ಮರಲ್ಲ ಏ ಪರ್ಪಿನಕ್ಲೆ ಉಂದಾಂಡು ಆನೆ ಬರಗಟ್ಟಿನಕ್ಲು ಏಪದು ಲಡೈ ಮಲ್ಪುನು ಯಾನ ಮಾರ್ನಾಯ ಸ್ವಾಮಿ ಮಾರ್ನಾಯನ ಈಲ ಸರಿ ಮಾಡಿಯಾ ಒಟ್ಟು ದಿಗಿನಕ್ಲೆ ಕೊರ್ಪಿನ ಬರಿಯಾರೆ ಎನ್ನ ಬಾಕಿ ಇನ್ನೊಂದು ಗೊತ್ತ ಜನಿಕ್ಕೆ ಎನ್ನ ಕುಲಕಸು ಯಾನ್ ಮಾರಂದ ಅಂದು ನೈಗೆ ಬಾಕಿ ಇತ್ತನಕ್ಲೆ ಕೊರ್ಪಿನ ನನ್ನ ಮಾರವಲ್ಲಿ ಏತ ತಾರೆಂಡು ಬನ್ನಿ ಇರುವ ನನ್ನ 14 ತಾರೆ ಬರ್ತಿ ಒಂಜಿ ತಾರೆ ಎಂಕದಕ್ಕ ಮಾತ್ರ ಹೆಚ್ಚಿನ ಎಂಕಲ ಬರ್ತಿ ಅರ್ಧ ಮಾರ್ಲು ಗಾಟು ಎಂಕಲು ನನ್ನ ವಿಷಯ ಆಗಿದ್ದೆ ಅವು ಕಲಿ ಮೇರೆ ಕಲಿ ಆ ಜನ ಪಂಪುಲ ವಿಷಯ ಎಲ್ಲ ಸತ್ಯ ಯಾನು ಮಾರ್ನೆ ಟೀ ಬರ್ಪುನ ಅದಲ್ಲೇ ಇಂಚಿನ ನರಮನಿ ನಂಗೆ ದುಂಬು ತಿಕ್ಕದಂಡ ನಮ್ಮ ಏತಿ ಎಡ್ಡ ಈ ಪರಿಹರ ಲಜ್ಜಾನೆ ಯಾನು ಮಾರಿ ನನಗೆ ಜನದಿಕ್ಕನ್ನ ಇಂಚೆ ಸೋತಿ ದೇವಿರ್ಲೆಕ್ಕನ್ನ ಮನುಷ್ಯ ನಮ್ಮ ಎಣ್ಣಿಡ್ದು ಕ್ಯಾನ್ ಪರ್ಪುನ ಬುಡಿಯ ನಮ್ಮ ಆ ಜನಟ ತಪ್ಪು ನಟ್ಟು ನಮ್ಮನ್ ಪರ್ರವಲ್ಲಿಂದ ಒಂದು ಆ ಜನ ಬೆಂದ್ರದ ಮಂಡೆಗೆ ನೀರು ಬಾಡೋದು ತಿಪ್ಪಿಡ ಸುಧಾರಿಸ್ತೆ ಈ ಜನ ಐಟೆ ಕುಚಿಲ್ಡೆ ಸುಧಾರಿಸ್ತೆ ಈರೊಂದು ಬಣ್ಣಗೊಂಜಿ ಯೋಗ್ಯತೆಯ ಮನುಷ್ಯ ಎಂಕ ನ್ಯಾಯ ಕೂರುವರು ಇಲ್ಲ ಆಯ್ನೊಟ್ಟಿಗೆ ಸೇರಿನ ಅದ್ಯಾ ಏರು ಮಾರಪ್ಪೆ
ಮರಪೆ ಅಲ್ಲೇ ಕಲಿ ಎಡ್ಡಂಡು ಅಣ್ಣ ಹೆಂಗ್ ಇತ್ತೇನ್ ಚೂರು ಸಮಾಧಾನ ಅವನು ಹೇಗೆ ಯಾಕಂದ್ರೆ ಮುಟ್ಟೆ ನಾನು ಒರಿಯೇ ಮಾಲ್ ಒಂದಿತ್ತೆ ಹೆಂಗ್ ಉರ್ವ ಒಂದಿತ್ತು ರಟ್ಟು ಜಾತೆ ಇರ್ನ ಇರ್ನೋದತ್ತ ಮರ್ಯಾದೆ ಇರ್ತಿಲ್ಲ ಇತ್ತೆ ಕೊರ್ಚಿಂದ ಬುಕೆ ಕೊಟ್ಟು ಇನ್ನ ಇರ್ನೋದ ಕೊಂಚ ವ್ಯವಸ್ಥೆ ಮಾಡ್ಬೇ ಓಯ್ ಅಣ್ಣ ಕತೆ ಗೊತ್ತು ಹೆಚ್ಚಿನ ಆ ಜನ ಹೀರೆ ಬಂದು ಹೀರ್ ದೆತ್ತು ಬಾಡ್ನ ಈ ಜನ ಬಂದು ಹೀರ್ ದೆತ್ತು ಬಾಡ್ನಾರಿಗೆ ಏರೇರ್ನ ಧರ್ಮ ತಿಕ್ಕಿನ ನಿಂಗುನ್ಗೆ ಇತ್ತ ಬನ್ನಿ ಎಂಡ ಬನ್ನಿ ಎಂಡ ಬನ್ನಿ ಹಾಗೆ ನಾ ಗೆಬ್ಬು ಉಳ್ಳಲ್ಲಿ ಯಾನ ಯಾನ್ ದೆತ್ತು ಬಾಡ್ನ ದೆತ್ತು ಬಾಡ್ನಾರಿ ಇತ್ತ ಬನ್ನಿ ಏರ್ ಬನ್ನಿ ಮಾರೆ ಯಪ್ಪ ಬಂದಿನ ಮಣ್ ಪಡ್ತಿ ಇರುದು ಗೋಳು ಕತ್ತಿ ಬರಲ್ಲ ದೆತ್ತು ಬಾಡ್ನ ಏರಿ ಯಾರು ಅರಸು ಮಗೆ ಯಾರು ದೆತ್ತು ಬಾಡಿಗೆ ಅರಸು ಮಗೆ ಅತ್ತಿಗೆ ಇರ್ ನಟನೆ ಮೊನ್ನೆ ಒಂದು ಮಾರೆ ಪತೋಲಿ ಆಜನ ನಿಕ್ಕೆ ಸಾಯಾಜೆ ಕತ್ತಿಂದಿ ಆಜನ ಪತ್ತನ್ನು ಮರೆವು ನಿಕ್ಕೆ ಸಮಾಜೆ ಒಲ್ಲ ಎನ್ನ ಇರ್ನು ದೆತ್ತ ವಿಷಯಗೆ ಇವೇ ಮರ್ದ ಹೀರ್ಗೆ ಹೀರಲ್ಪ ಏನೇರ್ನ ಇಲ್ಲ ಧರ್ಮದ ತಿಕ್ಕಂಡ ನಿಂಗುನ್ಗೆ ನಿನ್ನ ನಿನ್ನೊಂದಿ ಬೊಂಡ ಹೊಟ್ಟೆ ನಾನು ಆತ ಅಣ್ಣ ಇರ್ನೋದು ಬೋಡೆ ಕೊಂಚ ಕತೆ ಗೊತ್ತುಂಡ ಪರ್ಂಡ ಯಾನಾಂಡಲ ಅವು ಮರ್ಲೆ ಅವು ಹತ್ತು ಗೊತ್ತಿಲ್ಲ ಮನಮರೆವು ಈರ್ ಬಂದು ಈರ್ ಅವಳು ಕಣ್ಣಿಟ್ಟು ಬೂರ್ದಿತ್ತಾರಿಗೆ ಗೋಡೆ ಇತ್ತ ಬನ್ನಿ ನಮ್ಮ ಈರ ಅವಳೇ ನಾಡು ನೆಂಚಿನ ಅವಳು ನನ್ನ ಎನ್ನ ಇರ್ನುದೆತ್ತ ವಿಷಯಕ್ಕೆ ಬತ್ತಂಡ ಜಾಗ್ರತೆ ಗೊತ್ತಾನತ್ತ ಎನ್ನ ವಿಷಯಕ್ಕೆ ಬರ್ರೆ ಅಲ್ಲಿ ಅಂಜಿ ಬೋಡ್ತಿ ಬೂರುಂಡು చెప్పు అల్ప చెప్పు కుళ్ళున్నది చెప్పు కుళ్ళున్న చెప్పు చెప్పు మన్నాండెల్ల అర్థం చెప్పు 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 నన్ను నిన్న అమ్మే మెంపర్ ಸುದ್ದಿಗೆ ಬರ್ತೀನಿ చెప్పందిన హీరేడు తుంపు యాన్ చేతుదు ముప్ప ముప్ప ಆಯ ಒಂದು ನ್ಯಾಯ ಕೊರ್ಪೇಂದು ಎನ್ನುದೀನಿ ಆಯ್ಲ ಮುಂಕ ಮುಟ್ಟ ಕುಜಲಿ ಜಿಂಗಾದೀನಿ ಮಾರ ಕತ್ತಿ ಬರ್ತೇ ಉಂಡಿಯೇ ಓ ಕತ್ತಿ ಊರಿದ್ದೀನಿ ತಲೆ ಬತ್ತಂಬುಯ ನಾನು ಎಲ್ಲಿಗೆ ಹೊರದೆ ಮೇ ಬಾರಿ ಮೋಸ ಮಲ್ತೇಂಕ ಮೇ ಒಡೆ ಹೋವೆ ಬಾನೋಡು ಭಕ್ಕೆ ಆದ್ರೆ ಆವೇನಾ ಅಥವಾ ನೀರಿಡು ಮೀನಾದ ಹೋವೇನಾ ಎನ್ನ ಇರ್ನೂದು 19 ಇಂಚೆಲೆ ಬಿಡೆ ಮೇಕ ಮಕ್ಕ ಕಲ್ಪ ತುಕ ನೆತ್ತಿಡಿ ಹೀರೆಗೋಳು ಎಂಕಲ ಮಲ್ತಿರಿ ಮುಖ ತೋಜ ನಿಕ್ಲನೆ ಕಣ್ಣ ತೋಜ ಎಂಕ ತೋಜು ನೀರೇ ತೋಜ ಐನೇನು ನಾಡುವೆ
ನಾನು ಅವೇನೆ ನಾಡುವೆ ನೀರಿಗೆಂಚು ಪರ್ದು ವಾಸನೆ ಬರ್ಪಂದು ಪರ್ನೆಡ್ದಕ್ಕ ವಾಸನೆನೆ ಬರ್ಪುನು ಪರಿಮಳ ಉದ್ಬತ್ತಿ ಗೊತ್ತಾದಿದ್ದು ನತ್ತವು ಅವೇ ದಾಯ ಪರ್ಪರನ್ನ ಮಂಡೆ ಹೆಚ್ಚು ಮಂಡೆ ವೆಚ್ಚ ಪರ್ಪನೆ ಮಾಡ್ತಾ ಎನ್ನ ಮರ್ತವಿ ಅಂದ ಇತನಿಗೆ ಮಂಡೆ ವೆಚ್ಚದಾದವನ ಮಂಡೆ ಹೆಚ್ಚ ಬೇಲೆಜ್ಜಿ ಏತಿ ನೋಡಿ ಸುಮಾರು 1 ವರ್ಷ ಮುಟ್ಟೋಟ್ರಾಂಡಿ ಬೇಲೆಜ್ಜಿ ಬರ್ಪನ ದೂರ ಬೇಲೆಗೆ ಹಾ ಯಾರು ಬರ್ಪೆ ಏಪ ಎಲ್ಲಿ ಹಿಡ್ದು ಕರೆ ಎಲ್ಲಿ ಹಿಡ್ದಕ್ಕ ಹಾ ಹೆಂಗೆ ಈ ವಾರ ಪುರುಸೋತಿದ್ದಿ ಅವ್ ನಿನ್ನ ಸಮಸ್ಯೆ ಆಗ್ತಿ ಬೇಲೆ ಕಲ ಏನೇ ಕೇನಗ ಓಲನ್ನ ಬೇಲೆಜ್ಜಿಂದ ತಿಂಗಳು ಬಟ್ಲಾಂಡ್ರಿ ಬರ್ಪರ ಪುರ್ಸೊತ್ತಿಜ್ಜಿಂದ ಯಾನು ಬೇಲೆ ಕೊರ್ನೆಡ್ಬೇಕ ಒಂಜಿ ದಿನಲ್ಲ ರಜೆಜ್ಜಿ ನಾನು ಬೇಲೆಗೆ ಬತ್ತಂಡತ್ತ ರಜೆ ಕೊರ್ಬು ನಿಕ್ಕಿತ ಬೇಲೆ ಬರ್ಚ ಬೇಲೆ ಬೋಡು ಆಡ ಒಂಜಿ ವಿಷಯ ಬೇಲೆ ಬತ್ತಿಡ್ಬೇಕ ಮುಂದೇನು ಉಂತಾವಡು ಅವೇನು ಉಂತಾದೆ ಬರ್ಪು ಅಜ್ಜತ್ತಿಯ ಪರ್ಪೆ ಬಿಡೋಡು ಒಂದು ಒಂಜಿ ಮಂಡೆ ಹೆಚ್ಚವು ಬೇಲೆ ಬೊಕ್ಕೊಂಜಿ ಐದು ಮಲ್ಲ ಮಂಡೆ ಹೆಚ್ಚು ಏನೊಂಜಿ ಪೊಣ್ಣನ್ನು ಮೋಕೆ ಆಯ್ತು ಮಾಮಿನ ಮಗಳು ಅಲ್ಲ ಬಾರಿ ಬೋರ್ಲುಡೆ ಬಾತಿರು ಅಂತಲ್ಲ ಹಿರಿನೇ ಮದ್ಮೆ ಅಪ್ಪನ ಭಾಷೆ ಕೊರ್ದಿತ್ತಲ್ಲ ಇತ್ತೆ ಒಂಜು ವಾರ ಎನ್ನ ಮೋನೇನು ತೂಪು ಜಾರ ಎನ್ನ ತೂಯಿ ಬೆಟ್ಟಿಗೆ ಕೋಪ ಅಲ್ಪ ಅಂಚದ ಹೆಂಗ ಮದ್ಮೆ ಅಂಡ ಅಲ್ಲೇನೆ ಅವಡು ಆ ಮಂಡೆ ಹೆಚ್ಚೋದು ಬರ್ತೀನಿ ಈ ನಮ್ಮನೆಂಡ ವಾ ಪಂಚಕ್ಕಲ್ಲ ಪಾತಿರ ಮನೆ ಪೊನ್ನೊರ್ತಿ ಜೀವನ ದೇವರ ನಟ್ಟುಳಿಂಚ ಗೊತ್ತಂಡ ಎಂಚ ಕೊಡುತ್ತಾಯೋ ವರವ ಕುಡುಕ ನಲ್ಲದ ಗಂಡನ ಕಂಡ ಪರನ್ನ ಕಣ್ಣನೇನು ಕೊರ್ಲ ದೇವರ ನಟ್ಟೋಳು ಮದಿಮೆ ಆಯ್ ಬೆಟ್ಟಿಗೆ ಬರಿಯಂಡ ಎಂತೋ ಮೇರಣ ಕಟ್ಟಂದೆತ್ತ ನನ್ನೆಲ್ಲ ಪರ್ನ ಬುಡ್ಪಲ್ಲ ದೇವರ ನಟ್ಟು ಏರ್ ನಟ್ಟು ಕುಡುಕನ ಬಿಡಿದಿ ಏರ್ಡ ದೇವರಡ ಅವಳು ಗಡಂಗದಾಗಲು ಒಂಜಿ ಬುಡೇದಿಂಡು ಗೊತ್ತನೇ ಇರಲಿ ಇನ್ಯಾಂಡ ಒಂಚೂರು ಹೆಚ್ಚ ಬೇರಾಡು ದೇವರೇ ಒಳ್ಳ ತಿಕ್ಕುಜಿಗೆ ಅಂದ ಹಾಲು ನಟ್ಟನಾಗ ದೇವರಿ ಎರೆಗನ್ ಕೊರ್ಬು ಒಂಜಿ ವಿಷಯ ನಿಕ್ ಸತ್ಯ ಸಂಗತಿ ಬನ್ಪೆ ನಿಕ್ಕಿತ ಮಾಮಿನ ಮಗಳು ಬೋಡತ್ತ ಗೋಡು ಈ ರೀತಿ ಬರಬಲ್ಲಿ ಇಜಿಂದ ಸೈಪೇನ್ ಎಡ್ಡೆದ್ದು ತೈತ ಮಾಡುದು ಪರ್ಪೇನ್ ಬಿಡುದು ಪೋಲ ಖಂಡಿತ ಓದ್ತಾನಲ್ಲ ಅಂದ ಖಂಡಿತ ಖಂಡಿತ ಪರಂದೆ ಪೊಂಡ ಓದ್ತಾನಲ್ಲ ಅಂಚನ್ನ ಸುರೂಕ್ ಎನ್ನ ಮದ್ಮೆದ ಕಾಕಾಚಿ ಈರೆಗೆ ಮನವದ